ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಅಂಗಾರೆ 21ನೇ ದಿನದ ಸಂಧ್ಯಾ ಭಜನಾ ಕಾರ್ಯಕ್ರಮ ನಡೆದಳು. ಶ್ರೀಮತಿ ಸುಜಯ್ ಶೆಟ್ಟಿ ಬೊಕ್ಕ ಶ್ರೀ ವಿದ್ಯಾಧರ್ ಶೆಟ್ಟಿ, ಶ್ರೀಮತಿ ಕುಸುಮಾ ಬೊಕ್ಕ ಶ್ರೀ ಗೋಪಾಲಕೃಷ್ಣ ಬಗಂಬಿಲ ಕುಂಪಲ, ಶ್ರೀ ಪೂವಪ್ಪ ಪೂಜಾರಿ ಕುಂಪಲ, ಶ್ರೀಮತಿ ಸವೀನಾ ಬೊಕ್ಕ ಶ್ರೀ ವಿಕ್ರಮ್ ಬಗಂಬಿಲ ಕುಂಪಲ ತುಡರ್ ಬೆಳಗಾಯರು. ಅವಿತ್ ಬೊಕ್ಕ ಮುಗ್ರೋಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದಕ್ಲು ಭಜನಾ ಕಾರ್ಯಕ್ರಮ ನಡಪಾತ್ ಕೊರಿಯರು.